ಹಾಯ್ ಸತೀಶ್ ಅಣ್ಣ. ಲೈಕ್ ಕೊಡ್ತೆ. ಓಕೆ, ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ಉಂಡರೆ ದಾದಾ ಸ್ಪೆಷಲ್ ಇರಗಿನಿ. ಆಂಡೆ ಒನಸ್ ದಾದಾ ಸ್ಪೆಷಲ್ ಸ್ಪೆಷಲ್ ಚಿಕನ್ ಚಿಕನ್ ಸತೀಶ್ ಅಣ್ಣ ಇರಗಿ ದಾದೆ ಇರಗಿ ತೆತ್ತಿಯ ಕೇನುಂಡ ಎನ್ನಾಂಡು ಸ್ಪೆಷಲ್ ತೆತ್ತಿ. ಓ ಎಂ ಪಂಡೇರೆ ತೆತ್ತಿ ಇಪ್ಪಡೊಂದು ಇರಗಿ ತೆತ್ತಿ ಎಂಕ್ಲೆಗ್ ಚಿಕನ್. ಕೇನುಂಡೆ. ಓಕೆ ಓಕೆ, ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ನೀನು ನಾಗೇಶ್ ಅಣ್ಣ ನಾಳು ಕೋಲತ್ತೆ ಪವರೇಜ್ಜ ಇನಿ ಕೋಲತ್ತ ನಾಗೇಶ್ ಅಣ್ಣ ನಾಳು ಪಿದಾಡಿಯೇ ಪೋಯ್ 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 ಇರಟೆ ಬರಲೆ ಬರ್ನಾಗ ನೆಟನೆ ಬಲೆ ಒಟ್ಟಿಗೆ ಪೋಯ್ ಎಂಕುಲು ಪಿದಾಡ್ ದಾಪುಂಡು ಇರು ಬರ್ನ ಪಿದಾಡ್ ದಾಪುಂಡು ಕೊಟ್ಟೆ ಇರ್ನ ಕಾರುಂಡತ್ತ ಇರ್ನ ಕಾರುಡೆ ಪೋಯ್ ಕೋಡೆ ಗಮ್ಮತ್. ಹಾ, ಗಮ್ಮತ್ ಗಮ್ಮತ್. ಕೋಡೆ ಕೋಲ ಗಮ್ಮತ್ ಇತ್ತು. ಎಂಕುಲು 12 ಗಂಟೆ ಬೈದ 12 ಗಂಟೆಗೆ ಬೈದ ಪಿರ. ಹಾ, ಚಳಿ ಇಜ್ಜಿ. ಚಳಿ ಕಡಿಮೆ. ಕೊಡೆಲ ಬಯ್ಯಾಡ್ ಚಳಿ ಇತ್ತು ಜಿ. ಬುಲ್ಪ ಚೂರು ಚಳಿ ಇತ್ತು ಅತ್ತೆ. ಬೊಕ ಚಳಿ ಇಜ್ಜಿ ಸತೀಶ್ ಅಣ್ಣ. ಪುರ್ರು ಬತ್ತೇರು ಪುರ್ರು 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 ಏರ್ಲ ಇಜ್ಜಿರ ಅಲ್ಲೇ ಬತ್ತೇರು. ರಾಕೇಶ್ ಅಣ್ಣ ಬತ್ತೇರು. ರಾಕೇಶ್ ಅಣ್ಣ ಬತ್ತೇರು. ಸತೀಶ್ ಅಣ್ಣ ಬಾಯಿ ಬನ್ನೊಂದುಲ್ಲ ಬತ್ ಪಿದಾಡಿಯರ ಅಂದ್. ರಾಕೇಶ್ ಅಣ್ಣ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲೆವೆ ಇರ್ ಪಿದಾನ್ಯ ಬತ್ ಬತ್ತದ. ಓ ಓ ರಕ್ಷಿತಕ್ಕ ಹಾಯ್. ಅಕ್ಕನ ಸುದ್ದಿ ಇಜ್ಜಿ. ಉಲ್ಲಲ್ ಉಲ್ಲಲ್ ಉಲ್ಲಲ್. ರಕ್ಷಿತಕ್ಕ ಹಾಯ್ ಎಂಚ ಒನಸಾಂಡೆ ರಕ್ಷಿತಕ್ಕ ದಾದಾ ಸ್ಪೆಷಲ್ ಇನಿ. ರಾಕೇಶ್ ಅನ್ನೆ ದಾನೆ ಬೇಗ போய் ನಿನ್ ಬಾಯಿ ಬಂಡದ್ ಪೋದ ಆಂಡಾರ್. ಯಾನು ಹುಷಾರುಲ್ಲೆ. ಓಕೆ ಒನಸಾಂಡ
ರಕ್ಷಿತಕ್ಕ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಎಂಕ್ಲೆಗ್ ಚಿಕನ್ ನಾನು ಒನ ಸಾಂಡ್ ಚಿಕನ್ ನಾಗರಾಜನ ಬತ್ತಿರ ಹಾಯ್ ಅಣ್ಣಕ್ಕ ಪನಂದ್ರು ಹಾಯ್ ಹಾಯ್ ನಾಗರಾಜನ್ನ ಬೊಕ ಎಂಚೊಲ್ಲರು ಉನಸಾಂಡೆ ನಾಗರಾಜನ್ನ ದಾದ ಸ್ಪೆಷಲ್ ಇನಿ ಲೈಕ್ ಕೊರ್ಲಿ ಲೈಕ್ ಕೊರ್ಲಿ ಚಿಕ್ಕಮ್ಮಗ ಕೂಪಾಡ್ಲೆ ಸಿಸ್ಟಾರ್ ಪನಂದುಲ್ಲೇರ್ ರಕ್ಷಿತಕ್ಕ ಚಿಕ್ಕಮ್ಮಗ ಕೂಪಾಡ್ಲೆ ಸಿಸ್ಟಾರ್ ಪನಂದುಲ್ಲೇರ್ತಲೇ ಸತೀಶನ್ನಿ ದೂರ ಬರ್ತೀರೇನು ಚಿಕ್ಕಮ್ಮ ಲೈಕ್ ಡನ್ ಓಕೆ ನಾಗರಾಜನ್ನ ಒನ ಸಾಂಡೆ ದಾದಾ ಸ್ಪೆಷಲ್ಗೆ ನಮ್ಮ ಸೂಪರ್ ಅಣ್ಣ ಪನಂದುಲ್ಲೇರು ಓಕೆ ಒನ ಸಾಂಡೆ ನಾಗರಾಜನ್ನ ದಾದಾ ಸ್ಪೆಷಲ್ ಉಂಡು ಇನಿ ರಕ್ಷಿತಕ್ಕ ಉಲ್ಲಾರ ಚಿಕ್ಕಮ್ಮ ಕೂಪಾಡ್ಲೆ ಒನ್ಸ್ ಇಜ್ಜಿ 10 PM ಓ ಇರ್ನ ಒನ್ಸ್ ಲೇಟ್ ಆಪುಂಡತೆ 10 ಗಂಟೆಗೆ ಒನಸ್ ಇರ್ನ ಇಂಚ ಎಂಗ್ಲ ಒನಸ್ ಬೇಗ ಆಪುಂಡು ಸತೀಶಣ್ಣ ದಾದ ಮಣಿ ಪೂಜಾರು ಒಡೆಗೆ ಪೋಯಾರು ನಾನು ಉಲ್ಲೆ ಸತೀಶಣ್ಣ ಉಲ್ಲೆ ಇನಿ ಏರ್ಲ ಪಾತೆರ್ಜೆರ್ ಕಡಿಮೆ ಅತೆ ಸತೀಶಣ್ಣ ಇನಿ ಪೂರ ಚಪ್ಪೆ ಒಲ್ಲೇರು ಇನಿ ಏರ್ಲ ಜ್ವಾಲಿ ಇಜ್ಜಿ ಪಾತೆರ್ಲೆ ಸತೀಶಣ್ಣ ಪಾತೆರ್ಲೆ ಇನ್ನು ಜ್ವಾಲಿಜ್ಜಿ ಮಾಲಿಜ್ಜಿ ಅತೆ ಅಂಚ ಅಂದಿಯೆ ಮಾಲಿಜ್ಜಿ ಅತೆ ಅಂಚ ಡಲ್ ದಾಲೆಜ್ಜಿ ಚಾಪೆ ಆತನ ಪುರ ಮಾಲ್ದಾರೆ ಕೋಲತ ಮುರಾಣಿ ಕೊಡ್ತನ ಪೂರ ಖಾಲಿ ಮಲ್ತಾರು ಸಿಸ್ಟರ್ ಬತ್ತೇರು ಪೋಯರು ಅಂದಂದು ಸಿಸ್ಟರ್ ಪೋಯರು ಮುರಾಣಿಂತ ಸ್ಟಾಕ್ ದೀಪುಂಡಾತ ಪೂರ ಪರಿಯಾರತ ಮಾಲ್ ಎಲ್ಲೆಲ್ಲ ಇಜ್ಜಿ ಅಂದು ಮಾಲ್ ಅಂದೆ ಅಂದು ಎಲ್ಲೆಲ್ಲ ಇಜ್ಜಿ ಅಂದು ಮುರಾಣಿಂತ ದೀಪ ನಂಡ ಆತತೆ ಮಾರೆ ಖಾಲಿ ಮಲ್ತ
ಎಲ್ಲ ಎಂಕ್ ಕೋಲಾಗ ಪೋಯರೆ ಉಂಡು ಅಂದೆ ಓಲ್ ಕೋಲ ಸತೀಶ್ ಅಣ್ಣ ಎಲ್ಲ ಓಲು ಕೋಲ ಉಂಡು. ಅಕ್ಕನ ಇಲ್ಲದ ಅಲ್ಪನೆ ಕಾರ್ಲಾಡ ಜೋಡ ರಸ್ತೆ ಜೋಡ ರಸ್ತೆಡ ಅಕ್ಕನಕಲ್ನ ಜಾಲಡ್ ಕುಲ್ಲುಂಡ ಕೋಲ ತೋಜುಂಡು ಓ ಆತ ಕೈತಲ್ಲೆನೆ ಓ ಅಂಚ ಜಾಲ್ಡೆ ಕುಲ್ಲುಂಡ ಕೋಲ ತೋಜುಂಡು ಅತೆ ಅಲ್ಪ ಕೈತಲ್ ಇಲ್ಲ ಸತೀಶ್ ಅಣ್ಣ ಕೈತಲ್ ಇಲ್ಲ ಅಂದ ಅದೇ ಅಂದ ಓ ಅಂಚ ಎಲ್ಲ ಹಂಚಿ ಪೋಪಿನಾರ ಅತೆ ಇರು ಒಲ್ಪಾದ ಬರ್ಪುನ ಹಿರಿಯಡ್ಕ ಆದ್ ಬರ್ಪುನ ಹಿರಿಯಡ್ಕದ ಐಟೆ ಬರ್ಪುನ ಅದೇರ್ ಕೈತಾಲ್ ಇಲ್ಲಿಜ್ಜಿ ಮಸ್ತ್ ದೂರನ ಅಂಡಲ ಜಾಲ್ಡ್ ಕುಲ್ಲುಂಡ ತೋಜುಂಡ ಕೋಲ ಮಸ್ತ್ ದೂರ ಅಂಡ ಎಂಚ ತೋಜುಂಡಿ ಪೆರ್ಡೂರ್ ಪೋದು ಹಿರಿಯಡ್ಕ ಐಟೆ ಮುಟ್ಟ ಆಪುಂಡತೆ ಹಿರಿಯಡ್ಕ ಬತ್ತನ ಮುಟ್ಟ ಆಪುಂಡು ಕಾರ್ಲ ಬರ್ರ ಹಿರಿಯಡ್ಕರ್ದು ಪೆರ್ಡೂರ್ಗ್ ಏತ್ ಕಿಲೋಮೀಟರ್ ಉಂಡು ಮುಟ್ಟ ಆಪುಂಡೆ ಇಲ್ಲಡತ್ ಬೊಬ್ಬರೇ ಕಟ್ಟೆದ ಕೋಲನೆ ಓಕೆ ಅಂಚ ಅಕ್ಕನಗ್ಲ ಇಲ್ಲ ಕೈತಾಲಿಪ್ಪುನ ಅಂಚ ಪೆರ್ಡೂರ್ ಹಿರಿಯಡ್ಕಗ 5 ಕಿಲೋಮೀಟರ್ ಅತ್ತೇನಾ ಓ ಅಂದ ಪೆರ್ಡೂರ್ ಹಿರಿಯಡ್ಕರ್ದ 5 ಕಿಲೋಮೀಟರ್ ಆತೆ ಮುಟ್ಟಾನೆ ದೂರ ಇಜ್ಜಿ ಜಾಸ್ತಿ ಅಂಚ ಎಲ್ಲ ಅಕ್ಕನ್ಲಗ್ ಬರತ್ತಾಯಿರು
ಪೆರ್ಡೂರು ಪೋಡಂದಿಜ್ಜ ಇಲ್ಲದಲ್ಪ ನಡತಂದು ಪೋಂಡ ಒಂಜೇ ಬಸ್ ಹಿರಿಯಡ್ಕಾಗು ಪೆರ್ಡೂರುಗ್ ಪೋಂಡ ರಡ್ಡ್ ಬಸ್ ಬೋಡು. ಓ ಅಂದ ಈರ್ನ ಇಲ್ಲ ಪೆರ್ಡೂರುಡತ್ತ ಇಕಾರನೆ ಎಂಚ ಪೆರ್ಡೂರು ಪೋಂಡ ರಡ್ಡ್ ಬಸ್ ಬೋಡು ಇಜ್ಜಿಂಡ ಒಂಜೇ ಬಸ್ಸು. ಬುಕ್ಕಿ ಗುಡ್ಡೆ ಮುಟ್ಟ ನಡತಂದು ಪೋದು ಬೊಕ್ಕ ಪೆರ್ಡೂರು ಬಸ್ ಪೋರೆಗ್ ಉಂಡು. ಓ ಅಂಚ ದೂರ ಆಪುಜ ನಡಪರವು ದೂರೇಜೆ ಅತ್ ದೂರ ನಡಪಡೇರು. ಓ 2 ಕಿಲೋಮೀಟರ್ ನಡಪೋಡ. ಆ ಒಂಜಿ ಬಸ್ ಎಂಚ ಹಿರಿಯಡ್ಕರ್ದ್ ಕಾರ್ಲಾಗ್ ನಾನು ಕುಡೊಂಜಿ ಬಸ್ ಆಪುಜಿ ಸತೀಶ್ ಅಣ್ಣ. ಒಂಜಿ ಪೆರ್ಡೂರುಡ್ದ್ ಹಿರಿಯಡ್ಕಾಗ್ ಬೊಕ್ಕ ಒಂಜಿ ಹಿರಿಯಡ್ಕರ್ದ್ ಕಾರ್ಲಾಗ್ ರಡ್ಡ್ ಬಸ್ ಆಪುಜ. ಪುತ್ತಿಗೆಗ್ ನಡತಂದು ಪೋಂಡ ಒಂಜೇ ಬಸ್ ಹಿರಿಯಡ್ಕಾಗು. ಅಂದ್ ಹಿರಿಯಡ್ಕರ್ದ್ ಕಾರ್ಲ ಬರಡತೆ ರಡ್ಡ್ ಬಸ್ ಆಪುಂಡಾಯೆ ಹಿರಿಯಡ್ಕರ್ದ್ ಕಾರ್ಲಾಗ್. ಪೆರ್ಡೂರು ಹಿರಿಯಡ್ಕ ಅಕ್ಕನೆಲ್ಲಾಗ್ ಮೂಜಿ ಬಸ್ ಬೋಡು.                                                                                                                         ಅಂದ
ಪೆರ್ಡೂರು ಹಿರಿಯಡ್ಕ ಹಿಡಿದು ಕಾರ್ಲ ಕಾರ್ಲಾಡ್ದು ಕೂಡ ಅಕ್ಕನಿಲ್ಲ ಬಸ್ ಉಟ್ಬೋಡೆ ಕಾರ್ಲಾಡ್ದು ಅಕ್ಕನ ಇಲ್ಲಾಗ ಬಸ್ ಉಟ್ಟು ಪೋಡ ಕೂಡ ಅಂಚಾಂಡ ಮೂಜಿ ಬಸ್ಸು ಅಪ್ಪಡತೆ ಎನ್ನ ಇಲ್ಲ 2 ಕಿಲೋಮೀಟರ್ ನಡಪರೆಗ್ ಉಂಡು ಬೊಕ ಪೆರ್ಡೂರು ಪೇರೆಗ್ ಒಂಜಿ ಬಸ್ ಹಿರಿಯಡ್ಕಾಗ್ ಒಂಜಿ ಬಸ್ ಕಾರ್ಕಳ ಒಂಜಿ ಬಸ್ ಅಂಚ ಅಂಚ ಪೆರ್ಡೂರು ಪೇರೆಗ್ ಒಂಜಿ ಬಸ್ ಹಿರಿಯಡ್ಕಾಗ್ ಒಂಜಿ ಬಸ್ ಕಾರ್ಲಾಗ್ ಒಂಜಿ ಬಸ್ ಜೋಡು ಕಟ್ಟೆ ಪೋದು ಜೋಡು ಕಟ್ಟೆ ಜೋಡು ರಸ್ತೆ ಹತ್ತು ಜೋಡು ಕಟ್ಟೆನೆ ಓಹೋ ಗೊತ್ತಾನ್ ಜೋಡು ಕಟ್ಟೆ ಜೋಡು ರಸ್ತೆ ಹತ್ತು ಯಾನ್ ಜೋಡು ರಸ್ತೆ ಏನಿದ್ದೀನಿ ಜೋಡು ಕಟ್ಟೆ ಅಂಚಂಡ ಸರಿ ಪೆರ್ಡೂರುಡ್ದು ಹಿರಿಯಡ್ಕಾಗ ಒಂಜಿ ಬಸ್ಸು ಹಿರಿಯಡ್ಕಡ್ದು ಕಾರ್ಲಾಗ ಒಂಜಿ ಬಸ್ಸು ಕಾರ್ಲಾಡ್ದು ಜೋಡು ಕಟ್ಟೆಗ್ ಒಂಜಿ ಬಸ್ಸು ಅಂಚ ಇತ್ತೆ ಗೊತ್ತಾಂಡು ಓಕೆ ಜೋಡು ಕಟ್ಟೆ ಗುಡ್ಡೆ ಅಂಗಡಿ ಜೋಡು ಕಟ್ಟೆ ಗುಡ್ಡೆ ಅಂಗಡಿ ಜೋಡು ಕಟ್ಟೆ ನಂಚ ಚಂದ್ರಾವತಿ ಅಕ್ಕ ಬರ್ತೀರ ದಾನೆಗೆ ಎಡ್ಡೆಗೆ ಚಂದ್ರಾವತಿ ಅಕ್ಕ ಎಂಚೊಲ್ಲರ್ ಚಂದ್ರಾವತಿ ಅಕ್ಕ ಅವನ ಸಾಂಡೆ ದಾದ ಸ್ಪೆಷಲ್ ಇರೆಗಿನಿ ಇನಿ ಪೂಜೆಗ್ ಪೋತಿಜಾರ ಪಡಿ ಪೂಜೆಗ್ ಪೋತಿಜಾರ ಚಂದ್ರಾವತಿ ಅಕ್ಕ ಹಿರಿಯಡ್ಕದ ಬೊಕ್ಕ ಒಂಜೆ ಬಸ್ ಅನ್ನ ಅಕ್ಕನ ಇಲ್ಲಗ್ ಹಿರಿಯಡ್ಕದ ಬೊಕ್ಕ ಒಂಜೆ ಬಸ್ಸೇ ಅಂಚ ರಮೇಶ್ ಬ್ರದರ್ ಬರ್ತಾರೆ ಪಡುಬಿದ್ರಿ ಬಲೆ ಪಡುಬಿದ್ರಿ ಬ್ರದರ್ ಸ್ವಾಗತ ಲೈವ್ಗು ಅನಸಾಂಡೆ ರಮೇಶ್ ಬ್ರದರ್ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಎಡಂಜಿ ಲೈಕ್ ಕೊರ್ಲಿ ಚಂದ್ರಾವತಿ ಅಕ್ಕ ಲೈಕ್ ಕೊರ್ಜಿ ಎಡಂಜಿ ಲೈಕ್ ಕೊರ್ಲಿ ಬಾಬಾ ಉಲ್ಲೇರತ್ತೆ ಚಂದ್ರಾವತಿ ಅಕ್ಕ ಬಾಬಾ ಉಲ್ಲೇರು ಯಾನ್ ಪನ್ನಿ ಗೊತ್ತು ಆತು ಜೀರೆಗ್ ಸರಿ ಅಂದಂದು ಹೆಂಗ್ ಗೊತ್ತಾತು ಸರಿ ಜೋಡು ಕಟ್ಟೆನಾ ಜೋಡು ರಸ್ತೆನಾ ಅಂದ್ ಗೊತ್ತಾಯ್ತು ರಮೇಶ್ ಬ್ರದರ್ ಲೈಕ್ ಕೊರಿಯರ್ ಓಕೆ ಥ್ಯಾಂಕ್ ಯು ಶಿವರಾಮ್ ಬ್ರದರ್ ಹಾಯ್ ಎಂಚಲ್ಲರ್ ಶಿವರಾಮ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಎಡಂಜಿ ಲೈಕ್ ಕೊರ್ಲಿ ಏರ್ ಪೂರ ಲೈಕ್ ಕೊರ್ತಿಜಾರು ಒಂಜೊಂಜಿ ಲೈಕ್ ಕೊರ್ಲಿ ಹಾಯ್ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಚಿಕ್ಕಮ್ಮ ಉಲ್ಲಾರೆ ಹಾಯ್ ಪಂಡೇರಿ ಸತೀಶ್ ಅನ್ನೆ 10 ಜನ ಐಡುಲ್ಲೆರ್
ಶಿವರಾಮ್ ಬ್ರದರ್ ಲೈಕ್ ಕೊರಿಯರೇ, ಓಕೆ ಥ್ಯಾಂಕ್ ಯು. ಶಿವರಾಮ್ ಬ್ರದರ್ ಊಟ ಆಯ್ತಾ ನಿಮ್ದು? ಏನೋ ಸ್ಪೆಷಲ್? ಪೂಜೆಗೆ ಪೋದು ಬತ್ತಿನ ಆತೆ ಇಲ್ಲದ ಉಲಾ ಇಲ್ಲ ಪೋತಿಜಿ ಜಗಲಿಡು ಕುಲ್ಲುದೆ ಅಂದೇ ಚಂದ್ರತೆ ಅಕ್ಕ ಜಗಲಿಡು ಕುಲ್ದಾರ ಉಲಾ ಇಲ್ಲ ಪೋಯ್ಜಾರ ಪೂಜೆ ದಡೆ ಪೋದು ಬತ್ತಿನ ಆತೆ. ಓ ಅಂಚ ಲೈಕ್ ಕೊರಿಯರೇ, ಓಕೆ ಥ್ಯಾಂಕ್ ಯು. 10 ಜನ ಬತ್ತೇರು ಹೊರಾನೆ ಪೋಯರು ಅಂದು ಸತೀಶ್ ಅನ್ನ ಜನ ಬತ್ತೇರು ಪೋಯರು. ಹಾಯ್ ಬಾಬಾ ಪನಂದುಲ್ಲೇರು ಸತೀಶ್ ಅನ್ನ ತುಲೆ ಚಂದ್ರವತಿ ಅಕ್ಕ ಬಂಡೆ ಸತೀಶ್ ಅನ್ನ ತುಲೆವೆ. ಹಾಯ್ ಬಾಬಾ ಪಂಡರಿ ರೇಕ್ ಪಿಲಿ ಬಾರು ಉಲಾಯಿ ಪೋಲೆ ಚಿಕ್ಕಮ್ಮ ಪನಂದುಲ್ಲೇರು. ಚಿಕ್ಕಮ್ಮ ಉಲಾಯಿ ಪೋಲೆ ಪಿಲಿ ಬರು ಅವೇ ಸತೀಶ್ ಅನ್ನೆ ಪಂಡೇರು. ಇನಿ ಸ್ವಾಮಿ ಇಲ್ಲ ಬುಡಿಯೇರು. ಇನಿ ಸ್ವಾಮಿ ಇಲ್ಲ ಬುಡಿಯರಾ. ಉಲಾಯಿ ತಿರುಗುಂಡು ನೆಟ್ವರ್ಕ್ ತಿಕ್ಕುಜಿಗೆ ಅಂಚಾರು ಪಿದಾಯ ಜಗಳ ಹಿಡ್ಕೊಳ್ತೀನಿ ಸತೀಶನ್ನ ಉಲಾಯಿ ನೆಟ್ವರ್ಕ್ ತಿಕ್ಕುಜಿಗೆ. ಅಂಚ ಉಲಾಯಿ ನೆಟ್ವರ್ಕ್ ತಿರುಗುಂಡು ಪಿದಾಯಿ ಪಿಲಿ ತಿರುಗುಂಡು ಬನಂದುಲ್ಲೇರು ಸತೀಶನೆ ತುಲ್ಲಿ. ಉಲಾಯಿ ನೆಟ್ವರ್ಕ್ ತಿರುಗುಂಡು ಪಿದಾಯಿ ಪಿಲಿ ತಿರುಗುಂಡು. ಅಂದು ಅಂದು ಬಾಬಾ ಉಗ್ಗ ಉಂಡರೆ ಈಗ ನಂದುಲ್ಲೇರು ಉಗ್ಗ ಉಂಡರ ಬಾಬಾ ಅಂದು. ಬಾಬಾ ಉಗ್ಗ ಉಂಡರೇಕೆ ನಂದುಲ್ಲೇರ್ತಲೆ ಚಂದ್ರಾವತಿ ಅಕ್ಕ. ಏಮಕ್ಕ ಹಾಯ್ ಗುಡ್ ನೈಟ್ ಓದ್ದೇರನೆ ಏಮಕ್ಕ ಬತ್ತೀರ ಹಾಯ್ ಬಂಡೇರು ಗುಡ್ ನೈಟ್ಗೆ ಯಾರು ಗುಡ್ ನೈಟ್ ಪನರ ಅಂದೆ ಬರ್ತೇನೆ. ಏಮಕ್ಕ ಕೊಂಚ ಲೈಕ್ ಕಣಲ್ ಕೊರ್ಲೇವೆ ಉಗ್ಗ ಉಂಡೆ ಚಿಕ್ಕಮ್ಮ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಪಿಲಿ ವಾ ಪಿಲಿ ನಮ್ಮನ್ ತೂನಗನೆ ಬಲಿಪೊಡು ಪನಂದುಲ್ಲೇರು ತುಲೆ ಚಂದ್ರವತಿ ಅಕ್ಕ. ಸತೀಶನ್ನ ತುಲೆ ಚಂದ್ರವತಿ ಅಕ್ಕ ಪನಂದುಲ್ಲೇರು ಪಿಲಿ ವಾ ಪಿಲಿ ನಮ್ಮನ್ ತೂನಗನೆ ಬಲಿಪೊಡು ಪನಂದುಲ್ಲೇರು. ಬಾರಿ ಅಪರೂಪದಾರ್ ಬತ್ತೇರು ಅಂದಂದ ಅಪರೂಪದ ಬತ್ತೇರು ಗುಡ್ ನೈಟ್ ಪನಂದೇ ಬತ್ತೇರು. ನಾಗೇಶ್ ಅನ್ನೆ ಓಲ್ಲೇರ ನಾಗೇಶ್ ಅಣ್ಣನಿಲ್ಲ ಕೋಲತ್ತೆ ಚಂದ್ರವತಿ ಅಕ್ಕ ಇನ್ನಿ ನಾಗೇಶ್ ಅಣ್ಣ ನಿಲ್ಲಡ್ ಕೋಲತ್ತೆ ಮುರಾಣಿ ಬರ್ರವಂತಾರತ್ತೆ ಕೋಲಗು ಪೋಯಿ ಪಿದಾಡ್ಲೆ ಎಂಕಲ್ ಪಿದಾಡ್ಯಾ ಯಾನು ಬಾಬಾ ಪೂರ ಪಿದಾಡ್ಯಾ ಇರ್ ಬರ್ಪುಜಾರ ಕೋಲಗು ನಾಗೇಶ್ ಅಣ್ಣ ನಡೆ ಇನಿ ಕೋಲ ಐತೆ ಸುರಾಪುಂಡು ಕೋಲ ಬೇಗ ಪೋಯಿ. ಓ ಹೇಮಕ್ಕ ಲೈಕ್ ಕೊರಿ ಹೇಮಕ್ಕ ಬಾರಿ ಅಪೂರ್ಪ ಮಾರ ಹೇಮಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕ ಗಿನ್ನಿ ದೂರ ಹೋತಾರ ಮಾರ ಐತು ದಿನ ಬಾರಿ ದಿನಾಂಡಿರ್ ಬರಂದೆ. ನಾಗೇಶ್ ಅಣ್ಣ ಇಲ್ಲಾಡು ಕೋಲಾಗ್ ಎಂಕುಲು ಪೂರ ಅಲ್ಪನೆ ಉಲ್ಲ ಪೂರ ಅಂದ್ ಅಂದ್ ಉಲ್ಲ ಬಾಲೆ ಜೆತ್ತೆ ಎಂಕುಲು ಕೋಲದ ಅಲ್ಪ ಉಲ್ಲ ನಾಗೇಶ್ ಅಣ್ಣ ಇಲ್ಲಾಡು ಕೋಲತ್ತೆ ಅಲ್ಪ ಉಲ್ಲ. ಉಮೇಶ್ ಬ್ರದರ್ ಬತ್ತೇರ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಉಮೇಶ್ ಬ್ರದರ್. ಒನಸಾಂಡೆ ದಾದಾ ಸ್ಪೆಷಲ್ ಉಮೇಶ್ ಅಣ್ಣ ಅಂದಕ್ಕೆ ಗೊತ್ತಿಲ್ಲ ಬಂದ್ರೆ ಚಂದ್ರಾವತಿ ಬಿದ್ದಾಳೆ ಅಂದ ಇರ ಗೊತ್ತಿಲ್ವಾ ನಾವು ಅಲ್ಲೇ ಇದ್ದೇವೆ ನೀವು ಬನ್ನಿ. ಪೊನ್ನು ತುಯರ ಕೇನಂದುಲೆ ಉಮೇಶ್ ಅನ್ನೆ ಪೊನ್ನು ತೂಪಿನ ಅರಿಜ್ಜೇರತ್ತೆ ಉಮೇಶ್ ಅನ್ನ
ರವಿಕಲಾ. ಹಾಯ್ ಹಾಯ್ ರವಿಕಲಾ ಸಿಸ್ಟರ್ ಇದು ಫಸ್ಟ್ ಟೈಮ್ ಲೈವ್ ಬತ್ತಿನತಿ. ಮಸ್ತ್ ಥ್ಯಾಂಕ್ಸ್ ರೀಗ ಲೈವ್ ಬತ್ನೈಕ್ ಎಂಚಲ್ಲ ರೊನಸಾಂಡೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಕ್ಲೆ ರವಿಕಲಾ ಅಕ್ಕ. ಛೇ ಎಕಡೆ ಗೊತ್ತಿತ್ತಂಡ ಪೋತೊಲಿ ಪನೊಂದುಲ್ಲೆರ್ ಚಂದ್ರ ತೆಕ್ಕಿತೆ ಪೋಯಿ ಪಿದಾಡ್ಲೆ ಎಂಕುಲು ಬರ್ಪೆತ್ತೆ ಇರ್ ಬರ್ಪಾರ್ಡೆ ಎಂಕ್ಲಿತ್ತೆ ಬರ್ಪ. ಎನ್ನ ಊರುಡು ಜಾತ್ರೆ ಅನ್ನ ಪನೊಂದುಲ್ಲೆರ್ ಎಮ್ಮಕ್ಕ ಅಂದೆ ಎಮ್ಮಕ್ಕ ಇರ್ನೂರು ಜಾತ್ರೆ ಪೂರ ಮುಗ್ಗಿಂಡ. ಮುಗ್ಗಿಂಡೆ ಜಾತ್ರೆ ಪೂರ. ಓ ಅಂಚ ಜಾತ್ರೆ ಪೂರ ಮುಗಿತಿ ನೀ ಬತ್ತಿನತಿ. ಯಾನ್ ಟ್ರೆಕ್ಕಿಂಗ್ ಪೋದಿತ್ತೆ ಅಂಚ ಫುಲ್ಲು ಸುಸ್ತು ಮಾರ್ರೆ ಐನಿ ಅಂದೆ ರಮೇಶ್ ಅನ್ನ ಟ್ರೆಕ್ಕಿಂಗ್ ಪೋದಿತ್ತಾರ. ಮಸ್ತ್ ಮಸ್ತ್ ಸುಸ್ತಾಂಡೇರೆಗ್. ಪೊನ್ನು ತೂಪುನು ಆರಿನಿ ಕೋಲ ತೂವೊಂದುಲ್ಲೆರ್ ಅಂದಂದ್ ಪೊನ್ನು ತೂಪುನ ಆರಿನಿ ಕೋಲ ತೂವೊಂದುಲ್ಲೆರ್. ರವಿ ಕಲಾಸ ಓಕೆ ಓಕೆ ಸಾರಿ ರವಿ ಕಲಾಸನೇ. ಓಕೆ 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 ಸ್ವಾರಿ ಅವೆ ಸ್ವಾರಿ. ರವಿ ಬ್ರದರ್ ಅವು ಪೂರ ಒಟ್ಟುಗುಂಡತೆ ಮಿಕ್ಸ್ ರವಿ ಕಲಾಸ ರವಿ ಕಲಾತ್ಲವ್. ಓಕೆ ಸಾರಿ. ಪೆನ್ಸ್ ದಾದಾ ಚಂದ್ರತೆ ಅಕ್ಕ ಪೂರ ಮೆಸೇಜ್ ಶೋ ಆಪುಜಿ ಮಾರ್ರೆ ಅಂದ್ ಎಮ್ಮಕ್ಕ 25ಕ್ಕೆ ದಾದೆ. ದಾದಾ 25ಕ್ಕೆ ಪೆನ್ನು ದಾಯಗ ಚಿಕ್ಕಮ್ಮ ಎಂಕಲೆಗ್ ಪನೊಂದುಲ್ಲೆರ್ ಎಂಕ್ಲೆ ಪೆನ್ನು ದಾಯಿ ಮಾರ್ರೆ. ರವಿ ಬ್ರದರ್ ಮಲ್ಲೆಜ್ಜಿ ಓಕೆ ಓಕೆ ರವಿ ಬ್ರದರ್ ಅವೇ ಸಾರಿ ಚೂರು ಮಿಸ್ ಆಂಡ್ ಮಾರ್ರೆ ಬೇಜಾರು ಮಾಡ್ಪಡ್ಚಾವೆ. ಚಂದ್ರಾತಿ ಅಕ್ಕ ದಾದೆ ರವಿ ಕಲಾಸ್ ಪನೊಂದುಲ್ಲೆ ರವಿ ಕಲಾಸ 600 ಕಲಾಸ ಚಂದ್ರಾತಿ ಅಕ್ಕ. ಅರೆ ಫಸ್ಟ್ ಟೈಮ್ ಲೈವ್ ಬತ್ನಿನಿ ರವಿ ಕಲಾಸ ಅಂದ್ ಕಲಾಸದಾರ ಎಂಕಲ್ನ ಊರು ಕಾರ್ಕಳ ಬ್ರದರ್. ರವಿ ಬ್ರದರ್ ಎಂಕಲ್ನ ಊರು ಕಾರ್ಲವೇ. ಚಂದ್ರಾತಿ ಅಕ್ಕ ಪೊನ್ನು ಎರೇಕೇನೊಂದುಲ್ಲೆರ್ ಬೊಕ್ಕ ಆನ್ ಬೋರ್ಡ್ ಏಕೆನೊಂದುಲ್ಲೆ ಪೊನ್ನು ಅರೆಗ್ ಉಮೇಶ್ ಬ್ರದರ್ ಅರೆಗ್ ಪೊನ್ನು ಅಂದಿ ಪನೊಂದುಲ್ಲೆರ್ ರವಿ ಬ್ರದರ್ ಇರ್ನ ಕಲಾಸತೆ. ಓ ಕಳಸ ಎಂಕುಲು ಮುರಾಣಿ ಇಡೇ ಬತ್ತಿತ್ತ ಮಾರ್ರೆ ಸಂಶಯ ಬತ್ತಾನಿ ಕಲಸ ಬಂತತೆ ಓ ಕಾರ್ಲ ಅಂದನ್ ಕಾರ್ಲ ಆನ್ ಬೋರ್ಡೆ ಏಮಕ್ಕ ಉಲ್ಲಾಯಿ ಲೆತ್ತೊಂದುಲ್ಲೆರ್ ಏಮಕ್ಕ. ಸತೀಶ್ ಅಣ್ಣ ದೂರ ಪೋಯೆರ್ ಏಮಕ್ಕ ನೊಣಸಾಂಡೆ ಶಾಲೆಗ್ ಪೋನಾಗ ಪೆನ್ ಇಜ್ಜಿ ಇತ್ತೆ ಪೊನ್ನು ಎನ್ನ ಓ ಕಾಮಿಡಿ ಸತೀಶ್ ಅಣ್ಣನ ಶಾಲೆಗ್ ಪೋನಾಗ ಪೆನ್ ಇಜ್ಜಿ ಇತ್ತೆ ಪೊನ್ನು ಇಜ್ಜಿ ಅವೇ ಆಂಡ್ ಎನ್ನ ಪನೊಂದುಲ್ಲೆರ್ ಓಹೋ ಅಂಚ